ಅಕ್ವೇರಿಯಂ ಸೋಕು ದೆಕ್ಕದೋಲ್ ಕೋಡೆ ಮಗಾಲ್ ಭಾರಿ ಸೋಕು ತೋಜೊಂದು ಆಯ್ಕೆ ದೆಕ್ಕದೋಲ್ ಕೋಡೆ ಅವನು ಮಲ್ಲ ಮೀನುಂಡು ತೂಲ ಅವು ಲಾಗ್ಯಾರನೆ ತೂಪುಂಡು ಮಸ್ತ್ ಮಲ್ಲ ಉಂಡವು ಮೀನು ಒಂದು ಮೀನು ಮಲ್ಲ ಅವು ಬಾಲ್ದಿ ಪಾಡ್ದು ದೆಕ್ಕನಾಗ ಈ ಮೀನು ಲಾಗಿಯೊಂದುಂಡು ಬುದುಕು ಬುದುಕು ನೆಲಕ್ಕೆ ಬೂರ್ದಿತ್ತುಂಡು ಲಾಗಿನ ಪೆಟ್ಟುಡು ಬೊಕ್ಕ ಇಂಚಾಂಡ ಭಾರಿ ಬಂಗೋಡು ದೆತ್ತದು ಮಿತ್ತು ಬಾಣ್ಣೆ ಮಂಡೆ ತುಲಿ ಇತ್ತನೇಲಿ ಉಂಡು ಮಂಡೆ ಎಂಕ್ಲ ಅಕ್ವೇರಿಯಂ ಕಲ್ತದ್ದು ಕೊರೋನವ್ರದ್ದು ದುಂಬು ಕನ ಇದ್ದ 4 ವರ್ಷ ಹಾಕೊಂಡು ಆ ಮೀನುಗಳ 4 ವರ್ಷ ಉಂಡು ಎಲ್ಲಿ ಇತ್ತು ಅಂತದ ಲೆಕ್ಕ ಅವು ಏತ್ ಮಲ್ಲ ಅಂಡು ಅಂಡ್ರೆ ಅಲ್ಲಿ ಮೀನು ಅವು ಒಂಜಿ ಮೀನು ಬದುಕಿದ್ದು ಬೊಕ್ಕ ಎಂಕುಲು ಕನತ್ ಪಾಡೊಂದಿಪ್ಪು ಆ ಮೀನು ಆಯನ ಮಗ್ಗಲ್ ಬೊಕ್ಕ ಮಗ್ಗೆ ಪೂರ ಪೋಯಿನೆ ಕಾರಡ್ ಪೋನಾಗ ಮೀನು ಪತ್ತೊಂದು ಬತ್ತು ಪಾಡೊಂದಿಪ್ಪುದು ಅಂಚಾದ್ ಬೇತಲ ಮೀನುಲು ಉಲ್ಲ ಬೊಕ್ಕ ಫಸ್ಟ್ದ ಮೀನು ಬಂಡ ಹೂವು ಆ ಕಪ್ಪುದ ಮೀನು ಪೋವೊಂದುಂಡು ಅಂಚಿ ಇಂಚಿ ಅವು ಮೀನು ಫಸ್ಟ್ದ ಮೀನು ಅವನೇಲೆ ಉಂಡು ಮಂಡೆ ತುಲು ಮಲ್ಲ ಉಂಡು ಮಂಡೆ ಐತ ಐನೊಂಜಿ ಏತ್ ಬದುಕಾವೊಡು ಉಂಡು ಆಪ್ಸ ಕರೆಂಟ್ ಇಜ್ಜಿಂಡ ಆಪ್ಸ ಜನ ಉಂಟುಂಡು ಅಡೇಗೆ ಬೊಕ್ಕ ಎಂಕುಲು ಪಾಟೆಡ್ ಪೂರ ನೀರ್ನ 2-3 ಸರ್ತಿ ನೀರು ಅಲಸಾವುನ ಐಟಿ ಪಾಟೆಡ್ ದೆತ್ತುದು ಒಂಚೂರು ಐಕ್ ಆಪ್ಸಜನ್ ಬರ್ಪುಂಡು ಅತನಾಗ ಮಲ್ಪುಂಡುಲ ಗೊಬ್ಬುನು ಫುಡ್ ಬಾಡ್ನ ಚೂರು ಲೇಟ್ ಆಂಡ ಉಂದು ಉಂದು ಉಂಡಾತೆ ಪಲ್ಲಿದ ಲೆಕ್ಕ ಬುಲಿಪುಂಡು ಮಿತ್ತ್ ಮಂಡೆ ದೀದ್ ಪಲ್ಲಿದ ಲೆಕ್ಕ ಬುಲಿಪುಂಡು ಬಡ ಉಂಡು ಐಕ್ ಇದು ಬಾರಿ ಬುದ್ಧಿಲ ಉಂಡು ಐಕ್ ಅವೊಂಜಿ ಮೀನು ಬಡ ಅಂಡ ಪಾತೆರ್ಲೆಕ್ಕನೆ ಮಲ್ಪುಂಡು ಅಂಚ ಪಾತೆರುಂಡು ಅಂಚನೆ ಪಾತೆರುಂಡು ಅವು ಅಂಚನೆ ಟಿಟ್ಟಿ ಟಿಟ್ಟಿ ಅನ್ಪುಂಡು ಇಲ್ಲಿ ಜೋಕುಲು ಲೆಕ್ಕ ಮಸ್ತ್ ಮಲ್ಲ ಉಂಡತ ಮೀನು ಅಂಚ ದಾದ ರೋಬಿ ಸೊನ್ನೆ ಆಪುಂಡ ಮೀನಾತೆ ಪಾಪ ಫುಡ್ ಪಾಡ್ರುಂಡು ಹಾಂ ಏಯ್ ಫುಲ್ಲ ದಾಂಬೆ ಇತ್ತೇನ ಮನೆ ಪೂಜಾ ಹಟದನಂದ ಬುಡ್ಲ ಬುಡ್ರೆ ಇತ್ತೆ ಬುಡ್ಲೆ ಬುಡ್ಲೆ ಎಂದು ರಬ್ಬಿ ಮೀನು ಆತ ಮನಿ ಪಂದೆ ಕುಲ್ಲ ಬುಡ್ಡಾವು ಕೆಸರು ಮಂತೊಂದು ಬರ್ಪ ಪೂರ ಮನೆ ಬಂದಲ್ಲ ಹಾಂ ಬುಡ್ರೆ ಬೊಚ್ಚಪ್ಪ ಬರ್ಸ ಬರೊಂದುಂಡು ಕೆಸರು ಹಾಪುಂಡು ಪೂರ ಅವೇ ಬುಡೋಡ ಅಕ್ಕ ನೆರ್ಪೋಲು ಬೇಲೆ ಬೋಯಲ್ ಚೋಟು ಭತ್ತ ಚೋಟು ನೆರ್ಪೋಲು ಬುಂಡ ರೋಬಿ ಚೋಟು ನೆರ್ಪೋಲು ಮನಿ ಪಂದೆ ಗುಲ್ಲುಲೆ ಹಾಂ ಇಂತ ಕೆಸರು ಹಾಪುಂಡು ಮೀನು ಆತೈತೆ ಭಾರಿ ಬರ್ಸ ಫ್ರೆಂಡ್ಸ್ ನಮ್ಮೆಲ್ಲದಲ್ಪ ಭಾರಿ ಬರ್ಸ ಬಲ್ಲನೆ ಭಾರಿ ಜೋರು ಬರ್ತಾರೊಂದು ಇಂಚ ಬರ್ತಾ ಇರ್ತುಂಡು ಇತ್ತು ತೋರುಂಡು ನೀರು ಬೂರೊಂದು ಎಂಕ ಕೂಡ ಸಿದ್ಧಾಟೆ ಪೋಡಿ ಬರ್ಸು ಎಂಕಲ್ನ ಧರ್ಮಸ್ಥಳ ಯೋಜನೆದ ಕಾಸು ಕಟ್ರೆ ಉಂಡು ಆಫೀಸುಡು ಅಡೆ ಪಾರೆ ಉಂಡು ಎಂಚೆ ಕಟ್ರೆ ಈ ವಾರಡು ಬೇತೆ ಕೊನೊಪ್ಪುನಕ್ಲು ಇಜ್ಜೆರ್ ಈ ಬರ್ಸೋಗೆ ಎಂಚ ಪೋಪುನು ಅವೊಂದುಂಡು ಒಂಬಾರೆ ಮುಟ್ಟ ಆಂಡ ಅಂದ್ ಗಂಟೆಲ ಪತ್ತರೆ ಕ್ಲೋಸ್ ಆಪುಂಡು. ಐಕ್ ದುಂಪೋದು ಕಟ್ಟದಾವ ಈ ಬರ್ಸ ಕರೆಕ್ಟೇ ಆಪುಂಡು ಇಲ್ಲಿ ಬರ್ಸ ಪೋವೊಂದಿಲ್ಲ ಭಾರಿ ಬರ್ಸ ವೈದ್ಯ ಮಲ್ಪರ ಒಂದಿಜ್ಜಿ ಭಾರಿ ಬರ್ಸ ಬರೊಂದುಲ್ಲ ಬರ್ಸನೆ ಕೋಡೆರ್ದು ರಡ್ಡ್ ದಿನ ಅಂದೆ ನಮ್ಮನಂಚಿ ಬರ್ಸ ಬರ್ರೆ ಶುರು ಮೀಟಿಂಗ್ ಕಾಸು ಕಟ್ರೆ ಪೋವೊಂದುಲ್ಲ ಧರ್ಮಸ್ಥಳ ಯೋಜನೆದ ಕಾಸು ನಮಕ್ ದೈದನೇನು ಕಟ್ಟೊಡ್ಡೆ ಎಡ್ಡೆ ಪೊರ್ಲು ಕಟ್ಟ ಎಡ್ಡೆ ಉಂಡು ದೇವರು ದೇವರನ್ನ ಕೈಟ್ ದೇವರು ಎಡ್ಡ ಎಡ್ಡೆ ಕಟ್ಟವೇರು ನಮ್ಮಡ ನಮ್ಮ ದೈದನ ಕಾಸು ಒಂಜಿ ಕರೆಕ್ಟ್ ಕಟ್ಟಿ ಅಂಡ ಯಾವುಂಡು ಪಾಪ ಅಕ್ಲೆಗ್ಲ ದಾಯೆ ಬಂಗ ಅಂದ್ ಭಾರಿ ಬರ್ಸ ಏತ್ ಪೊರ್ಲು ತೋಜುಂಡು ಪಚ್ಚೆ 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 ಉಂಡು ಬರ್ಸ ಪೂರ ಬತ್ತುದು ಲಾಯ್ಕ್ ಆತದ ಐಕುಲು ಪೂರ ಗಾಡಿದಾಕ್ ನೀರು ರಟ್ಟಾವೊಂದು ಪೋಪೇರು ಗಾಡಿದಾಕ್ ನೀರು ರಟ್ಟಾವೊಂದು ಪೋಪೇರು ಕರ್ಮ ಬರ್ಸ ಆತುಂಡ ಒಂಜಿ ಗಾಡಿದಾಕುಲು ಪೂರ ನೀರು ರಟ್ಟಾವೊಂದು ಪೋವೊಂದುಲ್ಲೆರ್ ಮಾರ್ಗೋಡೆ ಬೋ ಅಂಚ ಯಾನ್ ಆಫೀಸ್ ಕಾಸು ಕಟ್ಟುದು ಬತ್ತ ಬರ್ಸೋಡು ಅಲ್ಪ ರಶ್ ಕರೆಂಟ್ ಎಲ್ಲ ಪೋದಿತ್ತುಂಡು ಅಯ್ಯೋ ಮೊಕ್ಲು ಇತ್ತೆ ನೀರು ಪೂರ ರಟ್ಟಾವೊಂದು ಪೋಪೇರ ತೂಲೆ ಫ್ರೆಂಡ್ಸ್ ಮಾರ್ಗೋಡು ನೀರು ತೂಲೆ ಐಂಬೋ ಮೈಯಲ್ಲೇ ಮಾಂಗೆಗ್ ಐಂಬೋ ಮೈಯ ಅದು 600 ಇತ್ತು. Thank you change ಕೊಡಿ ನನಗೆ. ಎಲ್ಲ ಭಾಷೆ ಬಂಡ್ಲೆ ಸ್ವಲ್ಪ ಸ್ವಲ್ಪ ಬಂಡ ಅಷ್ಟೇ ಅಂದ ಎಲ್ಲಿ ಪುನಃ ಪಾತೆರ ಉಂಟು ಅಂದು ನಕ್ಕು ಬಂಡು ಭಾಷೆ ಪರಂಜೆಂಗೆಲ್ಲ ಗೊಂತಾವುಡು ನಕ್ಕು. ಏ ಮಾಂಗೆಗೆ ಎತ್ತಾರೆ ಕೆಜಿಗೆ ಕೆಜಿಗೆ ಚೀಪಂಡ ಹಾಂ ಪೋಂಡು ಎಂದ್ರೋ ಮಾ ಮಾರ್ರೆ ಪೋಂಡು ಫಲಕ್ಕಾರು ಹಾಂ ಗೆರಕ್ಕೆ ಬಂದಿಂಗೆ ನಿಂಗೆ ಎಂದೋ ಪೋಂಡು ಮೇಲ್ರು ಎಂದ್ರೋ ಅಕ್ಕ ಎಡ್ಡಂಡಾತೆ ಅರ್ಧ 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 ಉಂಟು ನಿಂಗೆ ಅಂದ್ರೆ ಪೋಂಡು ಫಲಕ್ಕಾರು ಗೆರಕ್ಕೆ ಬರುಂಬು ಹಾಂ ಸೀದಾ ಪೋಂಡಂಗೆ ಐಂಬೋ ಸಾಕಲ್ಲ ಎಲ್ಲ ವಾರದ ಭಾಷೆ ಬರುವುದಿಲ್ಲ ನನಗೆ. ನಂಗೆ ಉಡೇಮೆ ಬಂಡು ಸಾಮಾನು ಸಿದ್ಧಗಟ್ಟೆ ಕೆಳಗೆ ಬನ್ನಿ, ಇಲ್ಲಿ ಎಲ್ಲ ಸಾಮಾನು ಎಲ್ಲ ಸಿಗ್ತದೆ ಕಮ್ಮಿಗೆ. ಇಲ್ಲಿ ನೀರು ಅನ್ನಿಲಜ್ಜಿ ದಾಲಜ್ಜಿ ಪೂರ ಮಾರ್ಗೋಡು ನೀರು ಪೂರ ರಟ್ಟ ಒಂದೇ ಹೋಗ್ತೀವಿ. ನಡು ಮಾರ್ಗೋಡೇನೆ ಪೋಂದುಲ್ಲ ಮೊಕ್ಕಲು ನೀರು ನಿನ್ನ ರಟ್ಟ ಒಂದು ಪೋಯಡ್ಡೆ ಅನ್ನ ಮಿತ್ತಿ ಬೋಡ ಗಾಡಿಗೆ ಹಾಕಿಲ್ಲ ಸಿದ್ಧಕಟ್ಟೆ ನಮ್ಮ ಒರಿಯರ್ದೊರಿ ಪೋಪುಂಡು ಯಾನ್ ದುಂಬು ಯಾನ್ ದುಂಬು ಬೈಕ್ ದ ಎಂತರ ಕಾರ್ ದ ಮೂಲು ನೀರು ಹಾಕ್ತುಂಡು ಗೊತ್ತಿಜ್ಜಿ ಅಕ್ಲೆಗ್ ಪೂರ ಆಸ್ಪತ್ರೆಗೆ ಒಂಜಿ ಆವೊಂದು ಉಂಡು ಇಲ್ಲು ಪೂರ ಕತ್ತಲಾತುಂಡು ಫ್ರೆಂಡ್ಸ್ ಆನಂದ ಬರ್ಸ ಬತ್ತುಂಡು ಓಡೆ ಶುರು ಆತುಂಡು ಬರ್ಸ ಬರ್ರೆ ಪೂರ ಕತ್ತಲಾತುಂಡು ಬರ್ಸಿದಾಟೆ ಪಾರ್ನೆ ಗೊತ್ತಿಜ್ಜಿ ಪೂರ ಚಂಡಿ ಅಂಗಿ ಡ್ರೆಸ್ ಪೂರ ನೀರು ಪೂರ ಗಾಡಿದಾಕುಲು ಪೂರ ಮೇಲ್ಗೆ ರಟ್ಟಾವೊಂದು ಪೋಪೆರ್ ಎಂಚಿನ ಅವಸ್ಥೆನ ಪೂರ ಕಂಡದಲ್ಲ ಕೊಂಡು ಮಾರ್ಗನ್ ಗೊತ್ತಾಗ್ತದೆ ತಿರ್ತ ಸಿದ್ದಾಟದ ಅಲ್ಪ ಫುಲ್ಲು ಮಿತ್ತಾಂಡ ಸಿದ್ದಾಟದ ಅಲ್ಪ ದಾಲಜ್ಜಿ ಆತ್ ರೋಡ್ ನೀರಿಜ್ಜಿ ಅಲ್ಪ ಎಂಕುಲು ಸಾಮಾನು ಕನಪ ಸಾಯಿಬೇರ್ನ ಅಂಗಡಿದ ಅಲ್ಪ ಅಲ್ಪ ತಿರ್ತು ಮುಟ್ಟಲ ನೀರೇ ಫುಲ್ಲು ರೋಡ್ ಎಂಕೊಂಜಿ ದುಡ್ಡು ಕಟ್ಟುದು ನಡತ್ ಬರ್ರೆ ಇತ್ತುಂಡು ಬಾರಿ ಬಂಗ ಆಂಡ್ ಅಂಚ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಕಮೆಂಟ್ ಕೂಡ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್.